ಹಲೋ ಫ್ರೆಂಡ್ಸ್ ಮಾತ್ರ ನಮಸ್ಕಾರ ಎಂಚೋಳ ಮಾತಾಡಲ್ಲ ತುಲ ಇನಿ ಎಂಕ್ಲಂಜಿ ಸೈಟ್ದ ವರ್ಕ್ ಆವೊಂದುಂಡು ಸೊ ಈ ವರ್ಕ್ನ ಒಂಜಿ ತೀವ್ರ ಬತ್ತುತ್ತೇನೆ ಮುಲ್ಪೆ ಎಂಚಂದ ಪಂಡ ನಮ್ಮ ಸಾಮಾನ್ಯವಾದ ನಮ್ಮ ಡೋರು ಬೊಕ್ಕ ಇಂಚಿನೇನು ಪೂರ ನಮ್ಮ ದಾರಂದ ಪೂರ ಎಂಚಂಡ ನಮ್ಮ ಅಂಡ ಚೆಕ್ಕಿದ ಮರಟು ಅಂಡ ಆತ್ ಕಾಸ್ಟ್ಲಿದ ಒಂಜಿ ಮರಟು ನಮ್ಮ ಕೆಲವು ಕಿಟಕಿ ದಾರಂದ ಪೂರ ಮಲ್ಪ ಅಂಡ ಈ ಒಂಜಿ ಸೈಟ್ಡ್ ಅಕ್ಲೆ ಸ್ಟೆಪ್ ಗುಂಡತ ಈ ಫುಲ್ ಟೀಕ್ ಉಂಟದ ಪಂಡ ಚೆಕ್ಕಿದ ಮರತ ಪೀಸನ್ ಮಲ್ತದ ಸ್ಟೆಪ್ಗೆ ಪಾಡ್ತೇರು ಐನೂರ ನಮ್ಮ ತೂಕ ಏನೈತೆ ಈ ಸೈಟ್ ದವಲ ಎಂಟ್ರಿ ಆಗೊಂದಿಲ್ಲ ಸೊ ಮೂಲೆ ನಾನಾ ರೀತಿದ ಉಡ್ಡೂರ ಪಾಡ್ತಾರೆ ಅಂಡ ಒಂಜಿ ಸ್ಟೆಪ್ ಗುಂಡತ ಅಗ್ಲ ನೀಟ್ ಅದು ಒಂಜಿ ಮರಣ ಪಾಡ್ತಾರೆ ಅಗ್ಲ ತುಲೆ ಬೇಲೆ ಪುರ ಮಲ್ತಂದ್ರೆ ಮೂಲು ತುಲೆ ಸ್ಟೆಪ್ಗೆ ತುಲೆ ಈ ರೀತಿ ಇಲ್ಲಿ ಫುಲ್ ತುಲೆ ಟೀ ಉಡ್ಡು ಮರ ಅಂಡ ಚಿಕ್ಕಿದ ಮರ बस बस बिला उसी पे भी नहीं उसी निकाल दे अब निकाल लेने तो भाग तो सर ए यार मार भी प्रति ಒಂದು ಸ್ಟೆಪ್ ಈ ರೀತಿಯ ಮರವನ್ನು ಪಾಡ್ತಾರೆ